ತುಳೆ ಅವಳೊಂಜಿ ತೋಜುಂದುಂಡತ ತೈನ ಇಂಕ್ಲ ಪತ್ತುವ ಬಲ್ಪುನ ತೂಡು ಮೆಲ್ಲ ತಲೆಡು ತುಳೆ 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 ಈತು ಮಲ್ಲ ಡೆಂಜಿ ತುಳೆಗೆ ಮುಂದೆ ಕೈಟ್ಟು ತಿಕ್ಕೊಂಡು ಚುಚ್ಚುದುಜಿ ಇಂದುಲ ಒಂಜಿ ಮೀನು ಪತ್ತೊಂದುಂಡು ತುಳೆ ತುಳೆ ಇಂದುಲ ಮೀನು ತಿಂದೊಂದುಂಡು ಸೊ ಒಂದೇನ ಇಂಕ್ಲ ಪತ್ತದ ഈ കളണ് ഇതെടുത്തുന്നില്ല ഇജ്ജി മോസ്റ്റ് ഈ കളടുപ്പ് ತುಳೆ ಈ കളണ് ಮಲ್ತುന്നിಲ್ಲ ಇಜ್ಜಿ ಗೊತ್ತುಲ್ಲ ಕೆಲ ಸರ್ತಿ ಗೊತ್ತಾಗ್ಜಾವು ಎಡೋಟು ಒಲ್ಲ ಒಲ್ಲ ಒಂಜಿ ತಿಕ್ಕಡು ಉಪ್ಪು ಒಂಜಿ ತಿಕ್ಕಡು ತುಳೆ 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 ಕಳ್ಳ ಪ್ರಯತ್ನ ಈ ರೀತಿ ಎಲ್ಲ ರೆಂಜಿಲು ತಿಕ್ಕ ಕಜ ಈ ಕಲ್ಲ ತುಳೆ ಒಂದು ಮಾಡೋದು ತುಳೆ ನಾನು ರೆಡ್ ತಿಕ್ಕಡಿಟ್ಟು ಚುಚ್ಚಿರ ತುಳೆ ಈ ಕಲ್ಲ ಏನು ಆಗಿತ್ತು ಕಳ್ಳ ನೀರು ಕಳ್ಳ ಕನಗ ಬಾರಿ ಕಮ್ಮಿ ತೊಗೊಂಡು ಮೂರು ಇದಾಯ್ತು ತುಳೆ ಪಾತ್ರೆಗೆ ಕಾಡೋದಿಲ್ಲ ಬೋಟ್ ಬೋಟ್ ಬೇಡ ಹೋಗ್ತಾ ಬಂದಿರ್ತದೆ ಈ ರೆಂಜಿಗಳು ಸೊ ನಾನು ಸಜ್ಜು ಮಾಡ್ಕೊಂಡು ಕಾಯ್ಕಮ್ಮ ಸಜ್ಜು ಮಾಡ್ತದೆ ಕೈಕ್ ಮಾಡ್ಕೋ ನಾನು ತಿಂಗಳ പോകുന്നില്ല నేను ಸಜ್ಜು ಮಾಡ್ತೀವಿ ಸರ್ ಸರಿಯಾ ತುಳೆ ಫ್ರೆಂಡ್ಸ್ ತುಳೆ ಡೆಂಜಿ ಈ ರೀತಿ ಪತ್ತೊಂದುಂಡು ಒಂಜೇನು ಗಟ್ಟಿ ಕೋತೊಂದುಂಡು ಬುಕ್ಕೊಂಜೇನು ಪತ್ತೊಂದುಂಡು ತುಳೆ ಈ ಡೆಂಜಿ ಮಲ್ಲ ಡೆಂಜಿ ಎಲ್ಲಿ ಡೆಂಜಿನ ಪತ್ತೊಂದುಂಡು ಈ ಡೆಂಜಿ ತುಳೆ ಈ ಡೆಂಜಿದ ನೆನಪು ಪತ್ತೊಂದುಂಡು ಪಂಡ ಹೇಗೆ ಕೇರಳ ಪೋಡಿಗೆ ಆಪುಂಡು ಎನ್ನನೆ ಅಟ್ಯಾಕ್ ಮಾಡ್ತಾರ ಅಂತುಳೆ ಈ ಒಂಜಿ ದೃಶ್ಯಾವಳಿ ತುಳೆ ಎಂಚುಂಡು ತುಳೆ. ಹಲೋ ಫ್ರೆಂಡ್ಸ್ ಮೊದಲು ನಮಸ್ಕಾರ ತುಳೆ ಇನ್ನು ಎಂಕ್ಲ ಡೆಂಜಿ ಹೊತ್ತಿರ ಹೋದಿಲ್ಲ ಒಂಜಿ ಕಡೆ ಕತ್ತಿಂಡು ಒಂಜಿ ಕಡೆ ಲೈಟ್ ಉಂಡು ತುಳೆ ಲೈಟ್ ತೋಜಿನ ಅತನಗೆ ಸೊ నేను పత్తొందితే ಡೆಂಜಿ ಹೊತ್ತಿರ పోపున ఎంకల ఏటి ಡೆಂಜಿ ದಿಕ್ಕುನು ತುಕ ಬಳೆ ಇದು ಮತ್ತೆ పోయి ಅಲ್ಲ ಲೈಟ್ ಹೊತ್ತೊಂದು పోಂದುಲ್ಲ ಮುಳೆಂಚ ಇತ್ತೆ ಡೆಂಜಿ ಹೊತ್ತಿನ ಟೈಮ್ ಹತ್ತು ಅಂಡ್ಲೊಂಜಿ ತುಕ್ಕ ಅಂದೆ ಅವಳ ತಿಕ್ಕುಣ ತುಕ್ಕ ಅಂದು ನೀರ ಒಂಜಿ ಮಿನಿ ತಿಕ್ಕಂಡ ಕಟ್ ಪನ್ಬಿಡೈತೆ ನಮಕು ತುಳೆ ಎತ್ತೈತೆ పోಂದುಲ್ಲ ಏನಿತ್ತೆ ಈ ಸೈಡ್ ಮುಳೆಂಚ ಪೋಡು ಕತ್ತಲೆ ಪೂರ ತಿಕ್ಕಿಡ್ಲ ಕತ್ತಲೆ ಕತ್ತಲೆ ತೋಜಿನ ಇಲ್ಲಿ ತುಳೆ ಮುಳುಗಳನ್ನ ತಿಕ್ಕುನ ತುಕ್ಕ ಈ ಬಲ್ಲಡಿಜ್ಜಿ ಈ ಸೈಡ್ ಉಂಡ ತುಕ್ಕ ಮೂಳೆ ಮೂಳೆ ಮೀನು ಪುರ ತಪಕ ತಪಕಲಾಯ್ತು ನನ್ನ ಮುಳೊಂಜಿ ಮೂಳೊಂಜಿ ತುಳೆ ಹಿಂದೆ ಮೇಳಲೆ ತುಳೆ ಮೀನು ಪತ್ತೊಂದುಲೆ ತೀರ ತುಳೆ ಡೆಂಜಿ ತುಳೆ ಮೀನು ಪತ್ತದ ತಿಂದುಂಡು ಸೊ ಇತ್ತೆ ಒಂಜಿ ಡೆಂಜಿ ತಿಕ್ಕಂಡು ನಮಕು ತುಳೆ ಅವಳೊಂಜಿ ತೋಜುಂದುಂಡತ ತೈನ ಇಂಕ್ಲ ಪತ್ತುವ ಬಲ್ಪುನ ತೂಡು ಮೆಲ್ಲ ಮೆಲ್ಲ ಕತ್ತಲೆಡು ತುಳೆ ತುಳೆ
ತುಳೆ ಈತ್ ಮಲ್ಲ ಡೆಂಜಿ ತುಳೆಗೆ ಒಂದೇ ಕೈಟ್ ತಿಕ್ಕಂದು ಚುಚ್ಚುದಿಜಿ ಇಂದುಲ ಒಂಜಿ ಮೀನು ಪಾತೊಂದುಂಡು ತುಳೆ ತುಳೆ ಇಂದುಲ ಮೀನು ತಿಂದೊಂದುಂಡು. ಸೊ ಒಂದೇನ ಎಂಕ್ಲ ಪತ್ತದ ತುಳೆ ಈತಿ ರೀತಿ ಎಂಕ್ಲ ಐನ ಕೊಂಬರ್ನ ಕಟ್ಟಂತಂದುಲ್ಲ. ತುಳೆ ಒಂಜಿ ಮಲ್ಲ ಕೊಂಬರು ತುಯರತ್ತ ಫ್ರೆಂಡ್ಸ್ ರೆಡ್ ಡೆಂಜಿ ತಿಕ್ಕಂಡು ತುಳೆ ಮತ್ತೆ ರೆಡ್ ಡೆಂಜಿ ಅಂಡ್ ನನಲ ಪೋಂದುಲ್ಲ. ಓಕೆ ಅವಳೊಂಜಿ ಮಲ್ಲೊಂಜಿ ಮೀನುಂಡು ತುಳೆ ತುಳೆ ಅವಳೊಂಜಿ ಎಲ್ಲಿ ಒಂಜಿ ಉಂಡು. ಒಂದು ಸೊರಂಗ ಎತ್ತೊಳಾಯಿಡು ತುಳೆ ಎಟ್ಟೊಳ್ಳೆ ಕೆಲವು ಟೈಮ್ ಉಪ್ಪುಂಡು ನನ್ನತ್ತೆ ಅಂಚಿಗೆ ಪೋನುಲ್ಲ. ತುಳೆ ರೆಡ್ ಡೆಂಜಿ ಪತ್ತೊಂದು ತಿಕ್ಕಣೆ ಎಂಕ್ಲೆ ಬತ್ತನೆ ರೆಡ್ ಡೆಂಜಿ ತಿಕ್ಕಣೆ ನನಂಜಿ ಸೈಡ್ಗೆ ಪೋನುಲ್ಲ ಎಂಕ್ಲ. ತುಳೆ ಫ್ರೆಂಡ್ಸ್ ಇತ್ತೆ ಬೇತೊಂಜಿ ಕಡೆಗೆ ಪೋನುಲ್ಲ ಎಂಕಲ ತುಳೆ ತೋಟದ ನಡುಟ್ಟೆ ಪೋನುಲ್ಲ. ಈಗ ಸಮಯ ಬಿಗ್ ಬಾಸ್ ಸಮಯ 8-9 ಗಂಟೆ ಕರೆಕ್ಟ್ ಅದು 8:30 ಗಂಟೆ ಆತಂಡೆ. ಸೊ ದೂರದಲ್ಲ ಜಿ ಎಂಕಲ್ನ ಮೂಲೆನೆ ಅಂಡ ತೋಟದ ನರೊಟ್ಟಿ ಕೆಲವೊಂಜಿ ಕೆರೆ ಪೂರ ಉಪ್ಪುಂಡತ ಅಲ್ಪ ತುಳೆತ್ತೆ. ಓ ಕೂಡೆಕ್ಕೊಂಡು ಒಂದು ಪೂರ ಕೆರೆಕ್ಕಳು ಅಡೆ ಬರ್ಚಿ ತುಳೆದಟ್ಟೆ ಕತ್ತಲಾಗಿ ತೋಜಿತ್ತೆ ನನಂಜಿ ಪ್ಲೇಸ್ಗೆ ಪೋಪಂಗ್ಲ ಹೂವು ಅಲ್ಪ ಪಲ್ಲ ಬಕೆಟ್ ಪತ್ತೊಂದರೆ ಬೇರೆ ಒಳೆ ಪೂರ ಉಂಡುಂತು ಓಡಾತಿ ನಾನು ಒಳೆ ಯಾರು ಬಳ ತುಲೆ ಕತ್ತಲಡೆ ದಾಳ ತೋಜಿ ಪಂಡ ಪೊಡಿ ಪುಣಂಜಿನ ಭಯ ದಾಲಜ್ಜಿ ಪೂರ ನಮ್ಮವೇ ಏರಿಯಾ ಸೊ ಅಂಚಾದು ಮಂಡೆಚ್ಚ ದಾಲಜ್ಜಿ ತುಗ ಏತಿಗಣಗ ತುಲ ಫ್ರೆಂಡ್ಸ್ ಇತ್ತೊಂಜಿ ಮೂಜಿ ಡೆಂಜಿಗಂಡು ಮೂಜಿ ಆತ ಮೂಜಿ ತಿಕ್ಕಂಡು ತುಕ ನಾನೊಂಜಿ ಏತು ತಿಕ್ಕಂಡು ತುಕ ಒಂಜಿ ಕಪ್ಪು ಯಾರು 2 ಜನಕ್ಕೂ ನಾನೊಂಜಿ ಪ್ಲೇಸ್ಗೆ ಪೋನುಲ್ಲ ಮುಡಂಚಾದು ತುಲ ಈ ಒಂಜಿ ಏರಿಯಾಗೆ ಬತ್ತಂಕಲ ಮೂಲ ಕೆಲವು ಟೈಮ್ ಇಡು ಉಪ್ಪುನಂಚಿನ ಚಾನ್ಸ್ ಎಲ್ಲ ಉಂಡು ಬ್ಯಾಕ್ರದ ನಡುಟು ಗೊತ್ತಾಪಜವು ಮುಳೆಜ್ಜಿ ಫೈಲಾಂಡ್
ನಾವು ಮೂಳೊಂಜಿ ಜಾಗ ಉಂಡು ನೀರು ಬರ್ಪುಣ ಅಂಚಿನ ತುರಂದು ಪಂಜಿ ತಾರಾಯಿನಿ ಪೊಡಿ ಮಂತನೆ ಪೊಡಿ ಮಂತು ತಾರಾಯಿನಿ ತಿಂತನೆ ಮೂಳೆ ಅಜ್ಜಿ ಬಲ ಮೂಳೆ ಒಳ್ಳ ಅಜ್ಜಿ ನನ್ನ ತೋಡುಗೆ ಬಿನಿ ಪೋಡು ಅವಳೊಂಜಿ ತೋಡುಂಡು ಐಕ್ಕೆ ಪೋಯಿ ತೂಕ ಅವಳ ಉಂಡ ಅಂದು ಪಂಡ ಈ ಟೈಮ್ಡು ಪೂರ ಡೆಂಜಿಗಳು ಬಾರಿ ಕಮ್ಮಿ ಮರಿಯಲ್ಲ ಅವಡು ಬರ್ಸ ಬರಡು ಒಂದು ಟೈಮ್ಡು ಹೊರ ಬರ್ಸ ಬತ್ತನಾಗ ಬೊಲ್ಲ ಬನ್ನಾಗ ಫುಲ್ಲು ಡೆಂಜಿಗಳು ಪೂರ ಪಿದೆ ಬರ್ಪ ಇತ್ತೆ ಡೆಂಜಿಗಳು ಕಮ್ಮಿ ಅಂತೆ ಕಾಲೇಜ್ ಕೊಟ್ಟೆವು ತೂನಾನು ಪೋರ್ಚ್ ತುಳೆ ಮುಳೆ ಈ ರೀತಿ ಉಂಡು ನೀರಿಜ್ಜಿ ಪೂರ ಬಲ್ಲೆ ಮುಳೆಜಿ ಪೈರ ಮಲ್ಲ ಕಲ್ಲು ತೋಜೊಂದುಂಡು ಸೊ ಇತ್ತೆ ನಮ್ಮ ಬುಕ್ಕೊಂತಿಗೆ പോകുന്നിಲ್ಲ ತುಳೆ ಬುಕ್ಕೊಂಜಿ ಪ್ಲೇಸ್ಗೆ ಬರ್ತದೆ ಅಂಕಲ ಈ ಒಂಜಿ ಏರಿಯಾಗೆ ಮೂಳು ಏಟು ತಿಕ್ಕೊಂಡು ತುಳೆ ಪಡು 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 ತುಳ ಎಲ್ಲಿ ಬೋಣಿಯಾண்டு ಆಡೆ പോയിനവ അത്ത തികട പോണ വാട കഴിഞ്ഞ് ആ കളതി വെക്കുവാണ് ബുടുബുടു ഓ വലിയ പോയി ബുടുബുടു പാട് പാട് ബക്കറ്റ് കാട് വലിയ ബോണിയാണ്ട് തിരുത്തി വെക്കണം ತುಳೆ ಕೈ ಪಾಡದು ಪತ್ತೊಂದುಳ್ಳೇರು ಬೇರೆ ಡೆಂಜಿ ಪತ್ತಿನಟ್ಟು ಎಕ್ಸ್ಪರ್ಟ್ ತುಳೆ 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 ಪಾಡು ಪಾಡು ಬಕೆಟ್ ಪಾಡು ತುಳೆ ಬಕೆಟ್ ಹಿಡಿದ್ರೆ ಕುಡಿಯೋರು ಅಂಚು ಇಂಚು ಅಂಚು ಇಂಚಿಂದು ಆ ಕಲ್ಲು ಪಲ್ಟಿ ಅನ್ಬೇಕು ಈ ಒಂಜಿ ಕಲ್ಲನ್ನು ಮೆಲ್ಲ ಪಲ್ಟಿ ಅನ್ಬೇಕು ದೆಟ್ಟದಾಲಜ್ಜಿ ನನ್ನ ರೆಡ್ ಕಲ್ಲುಂಡು ತುಳೆ ತುಳೆ ದೆಟ್ಟಲಜ್ಜಿ ಬೋಟ್ ಬಿಡು ಎಲ್ಲಿ ಒಂಜಿ ಪಿಟ್ನಿ ಸುತ್ತನ ದೆಟ್ಟದುಕ ದೆಟ್ಟು ಚೂರು ಮಲ್ಲ ಉಂಡು ಅದು ಅದೇ ಅವಳು ತುಳೆ ಇಂದನ ಪತ್ತಿ ಅಂಕಳ ಇನ್ನು ಕೆಲವು ಪುರ್ಕು ಡೆಂಜಿ ದೂರ ತಿಕ್ಕುಬ ಎಲೆಯಲ್ಲಿಯೇ ಪೂರ ನೋಡು ತುಳೆ ಅವಳೊಂದು ಮಲ್ಲ ಡೆಂಜಿ ಉಂಡು ಬಕೆಟ್ ಉಂಡ ತುಳೆ ಮೂಳು ತುಳೆ ಈತ್ತು ಮಲ್ಲ ಡೆಂಜಿ ಉಂಡು ಪಂಡ ಪನಿತು ಕೇರ್ಫುಲ್ ಅದೋಡು ಕೈ ಕಾರಿಗೆ ಊರ ತುಚ್ಚು ಇತ್ತೈನ ಬಕೆಟ್ಗೆ ಪಾಡಿರ പോകുന്നില്ലേರು ತುಳೆ ಆಯ್ತು ಬಕೆಟ್ಗೆ ಪಾಡಿಯ ನಾನು ಜಸ್ಟ್ ಮೂಳೆ ಬರುಡಾತೆ ಈ ಕಂಗದ ತುಲಾಗೆ
ಕಂಗಡಿಜ್ಜಿ ತುಕ ಈ ಒಂಜಿ ಕಲ್ಲದ ನರಟಿನಿ ಉಂಡ ತುಕ ಕಲ್ಲದ ರೆಟ್ಟಿನಿ ಉಂಡ ತುಲೆ ಅವಳೊಂಜಿ ಉಂಡು ಓಕೆ ಗುಡ್ ಬತ್ತನೆಕ್ ಅಸಲಾಂಡು ಅವಕ ఇంకొక పొరికేదన్నా ತುಲೆ ಮೀನುಗಳು ಆಯ್ತು ಹೋಗೋಣ ತುಲೆ ಒಂಜಿ ತಿಕ್ಕೊಂಡು ಬಕೆಟ್ನ ಪತ್ತೊಂದು ಪೋಪ ಇನ್ನು ಪಿರಾವಡೆ ಅಂಚಿ ಬರಿಯರ ಬಂಗಾಪುಡು ಓಕೆ ಸೌಂಡ್ ತುಲೆ ಪರ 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 ಅನ್ನೊಂದುಂಡು ಡವಳು ಒಂಜಿ ತಿಕ್ಕಂಡು ತಿರೊಂಜಿ ತಿಕ್ಕಂಡು ತುಲೆ ತುಳೆ ಡೆಂಜಿದ ಬರ್ಸ ತುಳೆ ಮೀನುಗಳು ಅವಳೆ ಬಲಿತೊಂದುಲ್ಲ ಇಜ್ಜಿ ಒಂಜಲ ತೋಜು ಜೊತೆ ತೆಗಣ ತುಳೆ ಇಂಚಿನ ಪುರ ತೋಡದ ನರಟ್ಟು ಇರಟ್ಟು ಪುರ ಉಪ್ಪುಂಡು ಡೆಂಜಿಗಳು ಇತ್ತೊಂಜಿ ಅವಳೊಂಜಿ ತಿಕ್ಕಡು ತುಳೆ ತುಳೆ ಡೆಂಜಿದ ಬರ್ಸ ತುಳೆ ಒಂದು ಫೈನಲ್ ಎಂಕ್ಲ ಎಂಡಾಡಿಗೆ ತುಳೆ ಅಲ್ಪಲ ಒಂಜಿ ತಿಕ್ಕಂಡು ತುಳೆ ಎಂಕ್ಲೆ ಬರೋಣದ ಡೆಂಜಿ ತಿಕ್ಕಲಿತ್ತೆ ಒಂಚಿನ ಕಂಗ ಮಲ್ಲೆ ಆದ್ಮೇಲೆ ಚಿಗೋರ್ ಚೂಡ ఇక్కడ ఫైనల్ అది కళ్ళు లెక్క ఉందిలా నెట్ ఉండదు ఒక డెంజి ఉండ అంది ఉండ ఇలా ఎట్లా ఉంచి డెంజి ఉండదులే వెళ్ళావు ఓకే బకెట్కి పడందులా మన మూలంజి కళ్ళు ఉండు ಗಟ್ಟಿಜ್ಜಿ ಒಂಜಿ ಉಂಡು ಇಲ್ಲಿಯವು ಬೆಳ್ತಲಿ ತುಲೆ ಮೂಲಿ ಬಜ್ಜಿ ಪೊಡಿಯಲ್ಲಿ ಪೊಡಿತಾವು ಯಾರು ಒಂದಿನ ತಿಪ್ಪಲ್ಲ ಕೆಳಗೆ ಈ ಕೆಳಕ್ಕೆ ಇಜ್ಜಿ ತುಲೆ ಫ್ರೆಂಡ್ಸ್ ಫೈನಲ್ ಅದು ಈತ ಡೆಂಜಿ ತಿಕ್ಕಂಡು ತುಲೆ ರೆಡ್ ಮಲ ಮಲ ಉಂಡು ತುಲೆ ಈ ಕಾಲನ ಇದಿರ್ತದಲ್ಲ ಇಜ್ಜಿ ಮೋಸ್ಟ್ ಈ ಕಲಡುಪ್ಪು ತುಳೆ ಈ ಕಾಲನ ಮಲ್ತದಲ್ಲ ಇಜ್ಜಿ ಗೊತ್ತಲ್ಲ ಕೆಲ ಸರ್ತಿ ಗೊತ್ತಾಗ್ಜಾವು ನಡೋಟು ಒಲ್ಲ
ಅವನ ಒಂಜಿ ತಿಕ್ಕಡು ಉಪ್ಪು ಲೈಟ್ ಒಂಜಿ ಎಲ್ಲ ಇಜ್ಜ ಗೊತ್ತುಬಿಡು ಫೈನಲ್ ಅದೊಂದು ಮಲ್ಲ ಒಂಜಿ ಉಂಡು ಮಲ್ಲ ಕಲ್ಲು ಪಿರೋಡು ಒಂಜಿ ಉಂಡು ಬಕೆಟ್ ಉಂಡು ತುಲೆ ಕಲ್ಲನ್ನು ಪುರಲ್ತ ಎಟ್ಟು ಒತ್ತ ಒಂಜಿ ಡೆಂಜಿಜ್ಜಿ ಪೊಕ್ಕಡೆ ಕಲ್ಲುಗು ತುಲೆ ಒಂಜಿ ತಿಕ್ಕಡು ತುಲೆ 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 ಕಲ್ಲು ಪುರಲ್ತನ ಈ ರೀತಿ ಎಲ್ಲ ಡೆಂಜಿಗಳು ತಿಕ್ಕುವ ಎಟ್ಟು ಮುಳೊಂಜಿ ಓಲ ಒಂಜಿ ತೋಯಿನ ಬೆಳಿತಾನೆ ಕಜೋದಿಟ್ಟು ಈ ಕಲ್ಲು ಮಲ್ಲ ತುಲೆ ಒಂದು ಮುಳೊಂಜಿ ತುಲೆ ನನ್ನ ರಡ್ಡು ತಿಕ್ಕೊಂಡಿಟ್ಟು ತುಚ್ಚಿಡ ತುಳೆ ಈ ಕಲ್ಲನ್ನು ಮನೆ ಹಂಚಿ ಒಳಗೆ ಇಟ್ಟು ಕಲೆಂಕಣ ನೀರು ಕಲೆಂಕನಗ ಭಾರಿ ಕಮ್ಮಿ ತೋಜನೆ ನೋಡೋದ್ರಾಗ ಈ ಬೈಕ್ರೆ ನೋಡು ತುಳೆ ಬಕೆಟ್ಗೆ ಪಾಡೋದಿಲ್ಲ ಬೋರ್ಚ್ ಬಿಡು ಯಾರಾಯ್ತು ಬೋರ್ಚ್ ಯಾರು ಬರ ಉಪ್ಪಡ ನನಗೆ ತಿಪ್ಪಡ್ದು ತೋಲೆ ಫ್ರೆಂಡ್ಸ್ ಇತ್ತ ಎಂಕ್ಲಾಗಿ ಈತ್ ಡೆಂಜಿ ತಿಕ್ಕಡು ಸೊ ನನ್ನಂದೇನು ಸಜ್ಜಿ ಮನ್ಪುಡಂಜಿ ಕಾರ್ಯಕ್ರಮ ಸಜ್ಜಿ ಮಲ್ತದ್ದು ಕೈಕ್ ಮನ್ಪುವ ನನ್ನತ್ತೆ ಎಂಕ್ಲ ಇಲ್ಲಡೆ ಪೋವೊಂದುಲ್ಲ ನೀನು ಸಜ್ಜಿ ಮನ್ಪಿರೋಸ್ಕರ ತೋಲೆ ಫ್ರೆಂಡ್ಸ್ ಇತ್ತದ ಎಂಕ್ಲ ಇಲ್ಲಡೆ ಎತ್ತಿಯ ಸೊ ಈ ಒಂಜಿ ಜಾಗಡೆ ಎಂಕ್ಲ ಸಜ್ಜಿ ಮನ್ಪುಣ ಮುಳ ಎಡ್ಡೆ ಆಪುಂಡು ಸಜ್ಜಿ ಮನ್ಪೆರ ಪಂಡ ಪೂರಲ ವ್ಯವಸ್ಥೆ ಉಂಡು ನೀರುದವು ಬೊಕ್ಕ ಪ್ರತಿ ಒಂಜಿಲ ಕುಳ್ಳಿ ಎಲ್ಲ ಭಾರಿ ಎಡ್ಡೆ ಆಪುಂಡು ತೊಲೆ ಇಲ್ಲದ ಕೈತಲ್ಲ ಸೊ ಅಂಚಾನಾಗ ನೆನೆ ಸಜ್ಜಿ ಮನ್ಪುಣ ಕಾರ್ಯಕ್ರಮ ತುಲೆ ಫ್ರೆಂಡ್ಸ್ ತುಲೆ ಡೆಂಜಿ ಈ ರೀತಿ ಪತ್ತೊಂದುಲೆ ಒಂಜೇನು ಗಟ್ಟಿ ಕೋತೊಂದು ಬೊಕ್ಕೊಂಜೇನು ಪತ್ತೊಂದು ತುಲೆ ಈ ಡೆಂಜಿ ಮಲ್ಲ ಡೆಂಜಿ ಎಲ್ಲಿ ಡೆಂಜಿನ ಪತ್ತೊಂದು ಈ ಡೆಂಜಿ ತುಲೆ ಈ ಡೆಂಜಿದ ನೆನಪು ಪತ್ತೊಂದು ಪಂಡ ಹೇಗೆ ಕೇರಳ ಪೋಡಿಗೆ ಆಪುಂಡು ಎಣ್ಣೆ ಅಟ್ಯಾಕ್ ಮಾಡ್ತಾರ ಅಂತಲೇ ಈ ಒಂಜಿ ದೃಶ್ಯಾವಳಿ ತುಲೆ ಎಂಚುಂಡು ತುಲೆ ತುಲೆ ಫ್ರೆಂಡ್ಸ್ ಫೈನಲ್ ಆದ ತುಲೆ ಎಂಕ್ಲ ಫುಲ್ಲು ಕ್ಲೀನ್ ಮಂತ ತುಲೆ ಕ್ಲೀನ್ ಮಂತ್ ಸಜ್ಜಿ ಮಂತ ನಾನು ಕಜ್ ಮನ್ಪುಣ ಕಜ್ ಮಂತ್ ಒಣಸ್ ಮನ್ಪುಣ ಪ್ಲಾನ್ ಉಲ್ಲ ಎಂಕ್ಲ ಸೊ ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ಈ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್.